ಯಾನ ಸರಿಲ್ ಮಲ್ಪುನ ಸೊಲ್ಮೆಲು ಜೋಕ್ಲೆಗ್ ಹೊಡೆದು ಅಥವಾ ಮಲ್ಲಕ್ಲೆಗ್ ಭಾರಿ ಖುಷಿ ಆಪುನಂಚಿನ ವಿಡಿಯೋ ಏನಿತ ಚಾಕ್ಲೇಟ್ಸ್ ಮಲ್ಪುನ ಬೇತೆ ಬೇತೆ ರೀತಿ ಉಪ್ಪುಡು ಆಡ ಏನಿತ ವಿಡಿಯೋಡು ಯಾನ್ ನಿಕ್ಲೆಗ್ ಸುಲಭವಾದ ಮಲ್ಪುನಂಚಿನ ಕಂಪೌಂಡ್ ಸ್ಲ್ಯಾಬ್ಡ್ ಎಂಚ ಮಲ್ಪುಲಿ ಪಂದು ಕೊರ್ಪೆ ಆಂಡ ಐದು ನಿಕ್ಲೆ ಅನ್ನೋ ಚಾನೆಲ್ಗೆ ಲೈಕ್ ಶೇರ್ ಬೊಕ್ಕ ಸಬ್ಸ್ಕ್ರೈಬ್ ಮಲ್ಪುನ ಖಂಡಿತ ಬರ್ಕೊಡ್ಚಿ. ಸುಲಭವಾದ ಮಲ್ಪುನ ಚಾಕ್ಲೇಟ್ಸ್ ಮಲ್ಪರೆ ಮುಲ್ಪ ಎಂಕ್ಲೆಗ್ ಕಂಪೌಂಡ್ ಚಾಕ್ಲೇಟ್ಸ್ ಬೋಡು ದಯಕ್ ಪಂಡ ಯಾನ್ ಆಲ್ರೆಡಿ ಪಂತೆ ಕಂಪೌಂಡ್ ಚಾಕ್ಲೇಟ್ಸ್ ಮಲ್ಪುನ ಅಂಚಿನ ಚಾಕ್ಲೇಟ್ ಒಂದಕ್ಕೆ ಯಾನ್ ಮಿಲ್ಕ್ ಚಾಕ್ಲೇಟ್ ಡಾರ್ಕ್ ಚಾಕ್ಲೇಟ್ ಅಂಚನೆ ವೈಟ್ ಚಾಕ್ಲೇಟ್ ದಿತ್ತೊಂದೆ ಅಂಚನೆ ಬೇತೆ ಬೇತೆ ಫ್ಲೇವರ್ಡ್ ಚಾಕ್ಲೇಟ್ಸ್ ತಿಕ್ಕೊಂಡು ಮುಲ್ಪ ಸ್ಟ್ರಾಬೆರಿ ಮ್ಯಾಂಗೋ ಅಂಚನೆ ಆರೆಂಜ್ ಫ್ಲೇವರ್ಡ್ ಚಾಕ್ಲೇಟ್ಸ್ ಒಂದು ಎಂಕ್ಲೆಗ್ ಕೆಲವು ಸೂಪರ್ ಮಾರ್ಕೆಟ್ಸ್ಲ ತಿಕ್ಕುನು ಅಂಚನೆ ಆನ್ಲೈನ್ ಕೂಡ ತಿಕ್ಕೊಂಡು ಚಾಕ್ಲೇಟ್ಸ್ ಮಲ್ಪರೆ ಎಂಕ್ಲೆಗ್ ಮುಖ್ಯವಾದ ಬೋರ್ಡ್ ಚಾಕ್ಲೇಟ್ಸ್ ಮೋಲ್ಡ್ ಒಂದು ಸಿಲಿಕಾನ್ ಮೋಲ್ಡ್ ಒಂದುಲ ಎಂಕ್ಲೆಗ್ ಮಾರ್ಕೆಟ್ ತಿಕ್ಕೊಂಡು ಒಂದು ಪಾಲಿಕಾರ್ಬೊನೇಟ್ ಮೋಲ್ಡ್ಸ್ ಅಂಚನೆ ಬೇತೆ ಬೇತೆ ನಮ್ನೆಡ್ ಮೋಲ್ಡ್ಸ್ ತಿಕ್ಕೊಂಡು ಮೋಲ್ಡ್ಸ್ ಇಜ್ಜಾಂಡ ಇಲ್ಲಡೆ ಎಂಕಲ್ ಐಸ್ ಟ್ರೇಸ್ ಇತ್ತನ ಐಟನ ಮಲ್ಪೊಲಿ ಒಂದು ಚಾಕ್ಲೇಟ್ ಬಾರ್ಸ್ ಮಲ್ಪುನ ಅಂಚಿನ ನಿಕಲ್ ಚಾಕ್ಲೇಟ್ ಬಾರ್ ತೋದುಪ್ಪರ ಅವೇನ ಇಂಚಿನ ಮೋಲ್ಡ್ಸ್ ಮಲ್ಪುರ ಬೇತೆ ಬೇತೆ ನಮ್ನದ ಚಾಕ್ಲೇಟ್ ಮಲ್ಪುನ ಪಂಡು ಪಂತೆ ಐಕ್ ಬೋಡೋದು ಯಾನು ಡ್ರೈ ಫ್ರೂಟ್ಸ್ ಚಾಕ್ಲೇಟ್ಸ್ ಮಲ್ಪರೆ ಡ್ರೈ ಫ್ರೂಟ್ಸ್ ತೊಂದೆ ಅಂಚನೆ ಡೆಸಿಕೇಟೆಡ್ ಕೋಕೋನಟ್ ಚಾಕ್ಲೇಟ್ ಮಲ್ಪರೆ ಒಂದಕ್ಕೆ ಯಾನು ಕಂಡೆನ್ಸ್ ಮಿಲ್ಕ್ ತಂದು ಅವೇನು ಮಿಕ್ಸ್ ಮಲ್ತೊಂದುಲ್ಲೆ ಒಂದು ಜಾಮ್ ಪೈನಾಪಲ್ ಜಾಮ್ ಒಂದು ಯಾನು ಹೋಮ್ ಮೇಡ್ ಮಲ್ತಿನ ಒಂದಕ್ಕೆ ವಿಡಿಯೋ ಯಾನು ನನ್ನ ಫ್ಯೂಚರ್ಡ್ ಯಾನು ಪಾಡುವೆ ಅಂಚನೆ ಒಂದು ಆಪ್ರಿಕಾಟ್ ಜಾಮ್ ಬೊಕ್ಕ ಫ್ರೂಟ್ ಜಾಮ್ ನಿಖಲು ಓಲ ಫಿಲ್ಲಿಂಗ್ ಮಲ್ಪೊಲಿ ನಿಕ್ಲೆಗೆ ಇಷ್ಟ ಆಯ್ನ ಒಂದು ಚಾಕ್ಲೇಟ್ ವ್ರಾಪರ್ಸ್ ಚಾಕ್ಲೇಟ್ ಆಯ್ಬೋಕ ನಿಖಲ್ ಮಸ್ತ್ ದಿನ ಸ್ಟೋರ್ ಮಲ್ಪೋಡ ಅನ್ಪಂದಾಂಡ ಒಂದಿಟ್ಟು ವ್ರಾಪ್ ಮಲ್ತದ್ಲ ದಿವೋಲಿ ಒಂದು ಬಾರಿ ತೂವರೆಲ್ಲ ಬಾರಿ ಪೊರ್ಲು ಇತ್ತೆ ಒಂದಿನ ಎಂಚ ಮಲ್ಪುನ್ ಪಂದ ತೂಕ ಒಂಜಿ ಪ್ಯಾನ್ ನೀರು ಕೊದಿಪರ ದಿವೋಡು ಅಂಚನೆ ಒಂಜಿ ಬೌಲ್ಗೆ ಚಾಕ್ಲೇಟ್ ಪೀಸಸ್ ಮಲ್ತದ ಅವೇನು ಮೆಲ್ಟ್ ಮಲ್ಪರ ದಿವೋಡು ಒಂದಕ್ಕೆ ಡಬಲ್ ಬಾಯ್ಲಿಂಗ್ ಮೆಥಡ್ ಪಂಪುನು ಇಂಚ ಮಲ್ಪರ ಬೊಚ್ಚಂಡ ನಮ್ಮ ಅವಂಡು ಕೂಡ ಒಂಜೆಡ್ 2 ನಿಮಿಷ ಅವನ್ ಮೆಲ್ಟ್ ಮಲ್ಪೊಲಿ ಒರ ಮೆಲ್ಟ್ ಆಯ್ಬೋಕ ಅವೇನು ಕಂಪ್ಲೀಟ್ ಆದಿಂಚ ಮಿಕ್ಸ್ ಮಲ್ಪೋಡು ಒಂದಕ್ಕೆ ಟೆಂಪರಿಂಗ್ ಮೆಥಡ್ ಪಂಪೇರು ಸೊ ಈ ಟೆಂಪರಿಂಗ್ ಅವು ಬಾರಿ ಲಾಯಕ್ ಅವಡು ದಯಕ್ ಪಂಡ ಚಾಕ್ಲೇಟ್ಸ್ ಕಂಪ್ಲೀಟ್ ಆದ ಮೆಲ್ಟ್ ಅವಡು ಮೋಲ್ಡ್ಗೆ ಪಾಡ್ನೆಟ್ ತುಂಬ ಚೆಕ್ ಮಲ್ಪೋಡು ಮಸ್ತ್ ಬೆಚ್ಚಲ ಉಪ್ಪರ ಬಲ್ಲಿ ಅಂಚನೆ ಮಸ್ತ್ ಚೌಲಿಲ ಆದುಪ್ಪರ ಬಲ್ಲಿ ಚಾಕ್ಲೇಟ್ ಏತ್ ಟೆಂಪ್ರೇಚರ್ ಒಂದು ಪಂದ ಟೆಸ್ಟ್ ಮಲ್ಪರೆ ಟೂಲ್ ಕೂಡ ತಿಕ್ಕೊಂಡು ಇತ್ತೆ ಮುಲ್ಪ ಚಾಕ್ಲೇಟ್ ಕಂಪ್ಲೀಟ್ಲಿ ಮೆಲ್ಟ್ ಆತಂದು ಅಂಚನೆ ಬೇತೆ ಬೇತೆ ಕಲರ್ದ ಚಾಕ್ಲೇಟ್ನ ಮೆಲ್ಟ್ ಮಲ್ತದ ದಿವೋಲಿ ತಾರ ಇದ್ದೆ ತೊಂದೆ ಒಂದಕ್ಕೆ ಕಂಡೆನ್ಸ್ ಮಿಲ್ಕ್ ಪಾಡ್ದು ಮಿಕ್ಸ್ ಮಲ್ತದ ಅವೇನು ಪೈಪಿಂಗ್ ಬ್ಯಾಗ್ಸ್ದು ಫಿಲ್ ಮಲ್ತದ ದಿವೋಡು ಚಾಕ್ಲೇಟ್ ಮೋಲ್ಡ್ಸ್ ದೆತ್ತೊಂದು ಐಕ್ ನಮ್ಮ ಮೆಲ್ಟ್ ಮಲ್ತಿನ ಚಾಕ್ಲೇಟ್ಸ್ನ ಪಾಡೋಡು ಸ್ಪೂನ್ಡು ಪಾಡೋಲಿ ಇದನ್ನ ಇಂಚನೆ ಡೈರೆಕ್ಟ್ ಪಾಡೋಲಿ ಇದನ್ನು ಪೈಪಿಂಗ್ ಬ್ಯಾಗ್ಸ್ ಪಾಡೋಲಿ ಇಂಚನೆ ಬೇತೆ ಬೇತೆ ರೀತಿದ್ದು ಪಾಡೋಲಿ ಒಂಜಿ 2 ನಿಮಿಷ ಅವೇನು ಸೆಟ್ ಮಲ್ಪರೆ ದೀದು ಬೊಕ್ಕ ಟಿಲ್ಟ್ ಮಲ್ಪೋಡು ಒಂಜಿ ಬಟರ್ ಪೇಪರ್ದ ಮಿತ್ತು ಯಾನಿ ಚಾಕ್ಲೇಟ್ ಒರಿದಿನ ಪಾಡೊಂದುಲ್ಲೆ ಒಂಜಿ ಪ್ಯಾಲೆಟ್ ನೈಫ್ಡ್ ಅವೇನು ಕ್ಲೀನ್ ಮಲ್ಪೊಲಿ ಈ ಒರಿದಿನ ಚಾಕ್ಲೇಟ್ನ ಬೊಕ್ಕ ಅವು ಗಟ್ಟಿ ಅನಾಗ ಕೂಡ ಮೆಲ್ಟ್ ಮಲ್ತದ ಯೂಸ್ ಮಲ್ಪೊಲಿ ಇತ್ತೆ ಅವೇನು ಅವು ಮಲ್ತಿ ಬೊಕ್ಕ ಒಂಜಿ 2 ನಿಮಿಷ ಫ್ರಿಜ್ ಹಿಡಿದೀತೆ ಇತ್ತೆ ಒಂದು ಸೆಟ್ ಆತಂದು ಒಂದಕ್ಕೆ ನಮ್ಮ ಫಿಲ್ ಮಲ್ಪೋಡು ಇಂಚನೆ ಬೇತೆ ಬೇತೆ ಕಲರ್ದ ಚಾಕ್ಲೇಟ್ಸ್ನ ಯಾನು ಪ್ಲೇಟ್ ಪಾಡ್ದೀತೆ ಒಂದಕ್ಕಿತ್ತೆ ನಮ್ಮ ಫಿಲ್ ಮಲ್ತದ್ದೀತಿನ ಪೈಪಿಂಗ್ ಬ್ಯಾಗ್ಸ್ಡ್ ಪಾಡ್ದೀತಿನ ಅಂಚಿನ ಫಿಲ್ಲಿಂಗ್ಸ್ನ ಪೂರಾ ಸ್ಟಫ್ ಪಾಡೋಡು ಒಂದಕ್ಕೆ ಸೊ ಒಂದು ಸ್ಟಫ್ ಚಾಕ್ಲೇಟ್ ಪನೋಲಿ ಇಂಚ ಮಲ್ತಿ ಬೊಕ್ಕ ಉಂದೆ ನಮ್ಮ ಕೂಡ ಅವೇನು ಕವರ್ ಮಲ್ಪರೆ ಬೋಡದು ಒರಿಜಿನ ಮೆಲ್ಟೆಡ್ ಚಾಕ್ಲೇಟ್ಸ್ ಇದೆ ಬೋರ್ಡನ್ನ ಬೇತೆ ಕಲರ್ನ ನಿಕ್ಕಲ್ ಪಾಡೋಲಿ ಇತ್ತೆ ಬೇತೆ ಬೇತೆ ಒರಿಜಿನ ಚಾಕ್ಲೇಟ್ಗೆ ಒಂದೇನು ಫಿಲ್ ಮಲ್ತಿನ ಎಕ್ಕ ಪಾಡೋಲಿ ಒಂಜೋಳು ನಿಕ್ಲೆಗ್ ಫಿಲ್ಲಿಂಗ್ಸ್ ಬೊಚ್ಚಿ ಖಾಲಿ ಪ್ಲೇನ್ ಚಾಕ್ಲೇಟ್ಸ್ ಬೋರ್ಡ್ ಪಂಡಾಂಡ ಅಂಚನೆ ನಮ್ಮ ಮೋಲ್ಡ್ಗೆ ಡೈರೆಕ್ಟ್ ಆದ ಒಂದೇನು ಪಾಡೋಲಿ ಓ ಕಲರ್ ಕೂಡ ಮಿಕ್ಸ್ ಆ್ಯಂಡ್ ಮ್ಯಾಚ್ ಕೂಡ ಮಲ್ಪೊಲಿ
ಅಂಚ ಮಲ್ತಿ ಬೊಕ್ಕ ಅವೇನು ಒಂಜಿ 5-10 ನಿಮಿಷ ಫ್ರಿಡ್ಜ್ ಸೆಟ್ ಮಲ್ಪರೆ ದಿವೋಡು ಅವು ಸೆಟ್ ಆಯ್ ಬೊಕ್ಕ ಅವೇನು ಒಂಜಿ ಟ್ರೇತ ಮಿತ್ತು ಪಾಡ್ದು ಒಂಚೂರು ಟ್ಯಾಪ್ ಮಲ್ತಂಡ ಅವು ಪೂರ ಚಾಕ್ಲೇಟ್ಸ್ ರೆಡಿ ಆಪುಂಡು. ಇತ್ತೆ ಮುಲ್ಪ ಯಾನ್ ಸಿಲಿಕಾನ್ ಮೌಲ್ಡ್ಲ ಫಿಲ್ ಮಲ್ತದ್ದೀತೆ ಉಂದೆಲ್ಲ ನಿಕ್ಲೆಗ್ ತೂಲೆ ಏತ್ ಶೋಕುಡು ಅವು ಚಾಕ್ಲೇಟ್ಸ್ ಬರ್ಪುಂಡು ಪಂದು ತೂವರೆ ಬಾರಿ ಖುಷಿ ಆಪುಂಡು. ಅಂಚನೆ ತಿಂದ್ರೆಲ್ಲ ಆತೆ ಟೇಸ್ಟಿ ಉಂಡು. ಇತ್ತೆ ಸೈಡ್ ಅಡ್ಜಸ್ಟ್ಮೆಂಟ್ ಇತ್ತನ ಅವೇನು ಒಂಜಿ ಕತ್ತೆರೆ ಜಂಡ ಒಂಜಿ ಬಿಸತ್ತಿಡ ಅವೇನು ಶಾರ್ಪ್ ಮಲ್ಪೊಲಿ. ಇತ್ತೆ ತೂಲೆ ಏತ್ ಶೋಕುಡು ಒಂದು ಸ್ಟ್ರಾಬೆರಿ ಬೊಕ ಮಿಲ್ಕ್ ಚಾಕ್ಲೇಟ್ ಆ್ಯಂಡ್ ಕಾಂಬಿನೇಷನ್ ಮಲ್ತದೆ. ಅಂಚನೆ ಆಯ್ತ ಶೈನ್ ಅಥವಾ ಗ್ಲಾಸಿ ತೂನಾಗಲ್ಲ ನಿಕ್ಲೆಗ್ ಭಾರಿ ಖುಷಿ ಆಪುಂಡು. ಇಂಚ ಬೇತೆ ಬೇತೆ ಮೋಲ್ಡ್ಡ್ ಚಾಕ್ಲೇಟ್ಸ್ ಮಲ್ಪೊಲಿ ಒಂದು ಮಿಲ್ಕ್ ಚಾಕ್ಲೇಟ್ ಮಲ್ತದ್ದೀತಿನ ಉನ್ನೆಲ್ಲ ಅಂಚನೆ ನಮ್ಮ ಟ್ರೇಕ್ ಟ್ಯಾಪ್ ಮಲ್ಪೊಡು ಅಪಗ ಚಾಕ್ಲೇಟ್ಸ್ ಪೂರ ರೆಡಿ ಆಪುಂಡು. ಜೋಕ್ಲೆಕ್ಕಂತೂ ಭಾರಿ ಇಷ್ಟ ಆಪುಂಡು ಈ ಚಾಕ್ಲೇಟ್ಸ್. ಒಂದು ಏನು ಚಾಕ್ಲೇಟ್ ಬಾರ್ ಮಲ್ತದೆ, ಡಾರ್ಕ್ ಚಾಕ್ಲೇಟ್ ಮಲ್ತದೆ, ನಿಖಿಲ್ ಬೋಡಾನ ಬೇತೆ ಕಲರ್ಡ್ ಎಲ್ಲ ಮಲ್ಪೊಲಿ. ಇತ್ತೆ ಚಾಕ್ಲೇಟ್ಸ್ ರೆಡಿ ಉಂಡು. ಏತು ಶೋಕು ಏತು ಪೊರ್ಲು ಒಂದೇನು ತೂವರೆ ತಿಂದ್ರೆಲ್ಲ ಆತೆ ಖುಷಿ ಆಪುಂಡು. ಮುಲ್ಪ ನಿಕ್ಲಿಗ್ ತೂವಲಿ ಮುಲ್ಪ ಯಾನ್ ಕಾಂಬಿನೇಷನ್ ಡಾರ್ಕ್ ಚಾಕ್ಲೇಟ್ ಬೊಕ ಆರೆಂಜ್ ಅಂಚನೆ ಪಿಂಕ್ ಆ್ಯಂಡ್ ವೈಟ್ ಮಿಕ್ಸ್ ಮಲ್ತದೆ ಒಂದು ಸ್ಟಫ್ಡ್ ಚಾಕ್ಲೇಟ್ಸ್ ನಿಕ್ಲೆಗ್ ಬೋಡಿತ್ತಿನ ಡಿಸೈನ್ ಮಲ್ಪೊಲಿ ವಾ ಕಾಂಬಿನೇಷನ್ ಕೂಡ ಮಲ್ಪೊಲಿ. ಒರ ಇಂಚ ಚಾಕ್ಲೇಟ್ಸ್ ಪೂರ ಆಯ್ ಬೊಕ್ಕ ಒಂದೇನು ನಿಕ್ಕಲು ವ್ರಾಪ್ ಮಲ್ತದ್ದು ಏತು ಸಮಯ ದಿವೋಲಿ ಇಂಚ ಒಂದೇನು ಒಂಜಿ ಚಾಕ್ಲೇಟ್ ವ್ರಾಪಡ್ ಶೋಕುಡು ವ್ರಾಪ್ ಮಲ್ತಂಡ ಅವು ತೂರೆಲ್ಲ ಪೋರ್ಲು ನಿಕ್ಲಿಗೆ ಇಲ್ಲಡೆ ಬರ್ಡೇ ಜನ ಓವೇ ಫಂಕ್ಷನ್ಗೆ ನಿಕ್ಲು ಪಿದೈಡ್ ಕನೋಡು ಪಂದಿಜ್ಜಿ ಇಲ್ಲಡೆ ಚಾಕ್ಲೇಟ್ಸ್ ಮಲ್ತದ ಮಾತಿರಲ್ಲ ಖುಷಿ ಮಲ್ಪೊಲಿ. ಸೊ ಏತ್ ಶೋಕುಡು ಚಾಕ್ಲೇಟ್ಸ್ ತೋಜುಂಡು ಚಾಕ್ಲೇಟ್ಸ್ ಬಾರನ್ಲ ನಮ್ಮ ಇಂಚನೆ ವ್ರಾಪ್ ಮಲ್ತದ ದಿವೋಲಿ ಅಂಚನೆ ನಿಖಿಲ್ಲ ಇಂಚನೆ ಚಾಕ್ಲೇಟ್ಸ್ ಮಲ್ತದ ಅವೇನು ವ್ರಾಪ್ ಮಲ್ತದ ಬಾರಿ ಪೊರ್ಲು ತೋಜುನ ಚಾಕ್ಲೇಟ್ಸ್ ಅಂಚನೆ ಟೇಸ್ಟಿ ಆದ ಪುನಃ ಮಲ್ಪುಲೆ ಟ್ರೈ ಮಲ್ಪುಲೆ ಅಂಚನೆ ನಿಕ್ಲೇನ ಅಭಿಪ್ರಾಯನ ತಿಳಿಪಾರಲ್ಲ.